ಹಾಯ್ ಫ್ರೆಂಡ್ಸ್, ನಮಸ್ಕಾರ ಮಾತಾರೆಗ್ಲ ಫ್ರೆಂಡ್ಸ್. ನಿಕುಲ್ ನಾನ್ ವೆಜಿಟೇರಿಯನ್ ಇತ್ತಾಡ ಮಟನ್ ತಿನ್ಪಾಡ ಒಂದು ವೀಕೆಂಡ್ ಗಾತ್ರ ಯಾನಿಕಲಿಗೆ ಒಂದು ಫ್ಲೇವರ್ಫುಲ್ ಮಟನ್ ರೆಸಿಪಿ ಶೇರ್ ಮಲ್ತಂದುಲ್ಲೆ. ಟ್ರೆಡಿಷನಲಿ ಫ್ರೆಂಡ್ಸ್ ಒಂದು ಬಿಸಲೆಡ್ ಮಲ್ಪುವೆರ್ ಬೊಕ ಸ್ಲೋ ಕುಕ್ ಆಪುಂಡು 1 ಗಂಟೆ ಮುಟ ಪಂಡ ಟೈಮ್ ಸೇವ್ ಮಲ್ಪರೆ ಗಾತ್ರ ಯಾನೊಂದು ಕುಕ್ಕರ್ಡ್ ಮಲ್ತೊಂದುಲ್ಲೆ ರೆಸಿಪಿ ಸ್ಟಾರ್ಟ್ ಮಲ್ಪುಗ. ಫ್ರೆಂಡ್ಸ್, ಒಂದು ರೆಸಿಪಿ ಬೋಡಾಪಿನ ಪೂರ ಇಂಗ್ರೀಡಿಯೆಂಟ್ಸ್ ಅಂಡ್ ಡಿಸ್ಕ್ರಿಪ್ಷನ್ ಬಾಕ್ಸ್ ಬರೆದ ನಿಕುಲ್ ಅಲ್ತರ್ದು ಚೆಕ್ ಮಲ್ಪೊಲಿ. ನಮ್ಮ ಸುರು ಮಟನ್ ಅಂಡ್ ಬ್ರೈನ್ ಮಲ್ಪುಗ. ಬ್ರೈನ್ ಮಲ್ಪುನ ಪ್ರೊಸೆಸ್ ಆಪ್ಷನಲ್ ಉಂಡು, ಪಂಡ ಇಂಚ ಮಲ್ತನ ಮಟನ್ ದ ಟೆಕ್ಸ್ಚರ್ ಉಂಡು ಮಸ್ತ್ ಸಾಫ್ಟ್ ಆಪುಂಡು, ಪಕ್ಕ ಕುಕ್ ಆಪುಂಡು. ಮಟನ್ ಅನ್ ಲೈಕ್ ದೆಕ್ಕದು ಯಾನ ಇಟ್ಟು ಮ್ಯಾರಿನೇಟ್ ಮಲ್ಪೆ. ಮ್ಯಾರಿನೇಷನ್ಗೆ ಯಾನ್ ದೈದ್ ಎತ್ತೊಂದೆ, ಕರ್ಡ್ ಎತ್ತೊಂದೆ, ಬೊಕ ಈಗ ಒಂತೆ ಉಪ್ಪು ಒಂತೆ ಸಕ್ಕರೆ ಪಾಡ್ದು ಬೊಕ 2 ಕಪ್ ನೀರ್ ಪಾಡ್ದು ಅವೆನ್ ಲೈಕ್ ಅಲೆಕ ಕನ್ಸಿಸ್ಟೆನ್ಸಿ ಮಲ್ತದ ಐಟ್ ಮಟನ್ 4-5 ಗಂಟೆ ಯಾನ್ ಮ್ಯಾರಿನೇಟ್ ಆರೆ ಬಿಡ್ಪೆ. ನಿಕುಲು ಕರ್ಡ್ ಗೆತ್ತೊಂಜಾಡ ನಿಕುಲ್ ಅಲೆಲ ದೆತ್ತೊನೊಲಿ ಅಲೆ ಗೆತ್ತೊಂಡಾಡ ಕೂಡ ನೀರ್ ಪಾಡೊಚ್ಚಿ. ಫ್ರೆಂಡ್ಸ್, ಬ್ರೈನ್ ಯಾನ್ ರಾತ್ರಿಗೆ ಮಲ್ದೆ ನೆಕ್ಸ್ಟ್ ಮಾರ್ನಿಂಗ್ ಯಾನ್ ಐತ ಸೆಕೆಂಡ್ ಮ್ಯಾರಿನೇಷನ್ ಮಲ್ತಂದಿಲ್ಲೆ. ಐಕ್ ಯಾನ್ ಕೊತ್ತಂಬರಿ, ಶುಂಠಿ, ಬೆಳ್ಳುಳ್ಳಿ ಬೊಕ ಗ್ರೀನ್ ಚಿಲ್ಲಿ ಒಂತೆ ಉಪ್ಪು ಪಾಡ್ದು ಯಾನೈತ ಲೈಕ್ ಚಟ್ನಿದ ಲೆಕ್ಕ ಕನ್ಸಿಸ್ಟೆನ್ಸಿ ಮಲ್ಪುವೆ. ಫ್ರಿಡ್ಜ್ ಮಟನ್ ಗೆತ್ತದೈತ ಅಲ್ಲೇ ಗೂಸುವೆ ಬೊಕ ಒಂದು ಮ್ಯಾರಿನೇಷನ್ ಯಾನ್ ಅವೆನ್ ಲೈಕ್ ಮಿಕ್ಸ್ ಮಲ್ತ್ ಗೆತ್ತೊಂದ್ವೆ. ನಿಕಲಿಗೆ ಮುಂಚಿ ಒಂತೆ ಹೆಚ್ಚ ಬೋಡ್ಡ ಒಂತೆ ಹೆಚ್ಚಲ ಪಾಡೋಲಿ, ಕಮ್ಮಿ ಬೋಡ್ಡ ಕಮ್ಮಿಲ ಪಾಡೋಲಿ. ಮ್ಯಾರಿನೇಷನ್ ಯಾನ್ ಒಂತೆ ಮಂಜೊಲ್ಲ ಪಾಡ್ವೆ ಬೊಕ 1 ಗಂಟೆ ಅಟ್ಲೀಸ್ಟ್ ಐಕ್ ಮ್ಯಾರಿನೇಷನ್ ಇದ್ದಿಲೆ. ಐಟ್ ಬೊಕ್ಕ ಯಾನೈತ ಮಸಾಲದ ರೆಡಿ ಮಲ್ಪೆ. ಯಾನು ಮಸಾಲೆಗೆ ಹತ್ರ ಯಾನು ಒಂಜಿ ನೀರುಳ್ಳಿ ಗೆತ್ತಂದೆ ಅವೆನ್ ಲೆಂತ್ ವೈಸ್ ಯಾನ್ ಮೂರಿಯ ಬೊಕ 1 ಟೀ ಸ್ಪೂನ್ ಯಾನ್ ಎಣ್ಣೆ ಗೆತ್ತೊಂಡೆ. ಯಾನ್ ಜಿಂಜಲಿ ಆಯಿಲ್ ಯೂಸ್ ಮಲ್ತೊಂದುಲ್ಲೆ. ಐಟ್ ನೀರುಳ್ಳಿ ಯಾನ್ ಲೈಟ್ ಬ್ರೌನ್ ಆನ ಮುಟ ಫ್ರೈ ಮಲ್ಪೆ. ನಿಕಲ್ನ ರೆಡ್ ಚಿಲ್ಲಿ, ಧನಿಯಾ, ಜೀರಾ ಪೂರ ಪುದೀನ ಇಜ್ಜಿಡ ಇತ್ತೆ ಪಾಡೋಡು ಕೊತ್ಪರೆ ಏನಡ ಅವು ಪೂರ ದುಂಡು ಯಾನ್ ರೋಸ್ಟ್ ಮಲ್ತ ದೀಪೆ ಅಂತ ಯಾನ್ ಅವೇನು ರೋಸ್ಟ್ ಮಲ್ತೊಂದಿತ್ತು ಕಮ್ಮಿ ಲಾಸ್ಟ್ಗೆ ಪಾಡ್ರೆ ಒಂತೆ ಬೆಚ್ಚಾರೆ ಐಬೊಕ್ಕ ಐಕೆನ್ ತಾರೈ ಪಾಡ್ಯ ತಾರೈಲ 3-4 ಮಿನಿಟ್ ರೋಸ್ಟ್ ಮಲ್ಪುಲೆ ಕಂಚರಾಗತ್ತೆ ಇಜ್ಜಿ ಇಂತ ಕೆಂಪಾಂಡೆ ಸೈ. ತಾರೈ ಕಾಯನ್ ಬನ್ನಾಗ ಯಾನ್ ಗಸೆ ಪಾಡ್ಯ ಅವೆನ್ ಪಾಡ್ಲ ಒಂತೆ ಸ್ಟರ್ ಮಲ್ಪುಲೆ. ಐಬೊಕ್ಕ ಯಾನೈಕ್ ಜೀರಿಗೆ ಪಾಡ್ಯ, ಮೆತ್ತೆ ಪಾಡ್ಯ, ಸಾಸಿಮಿ, ಕೊತ್ತಂಬರಿ, ಕಾಶ್ಮೀರಿ ಮುಂಚಿ, ಬೆಳ್ಳುಳ್ಳಿ, ಗುಂಡು ಮುಂಚಿ ಒಂದು ಪೂರ ಪಾಡ್ದು ಲೈಕ್ ಫ್ರೈ ಆರೆ ಬಿಡ್ಲೆ. ಮಂಜೋಲ್ ಪಾಡ್ಯ, ಎಡ್ಡೆ ಮುಂಚಿಲ ಪಾಡ್ಯ ಯಾನ್ ಮಸಾಲ ಲೈಕ್ ರೋಸ್ಟ್ ಆಯ್ಬೊಕ್ಕ ನಮ್ಮ ಸೈಡ್ ದೀಗ ಚಪ್ಪೆ ಆಯ್ಬೊಕ್ಕ ನೀರ್ ಪಾಡ್ದು ಲೈಕ್ ಕಡೆದ್ ಗೆತ್ತೊಂದ್ಲೆ ಮಸ್ತ್ ಲೈಕ್ ಸ್ಮೂತ್ ಕಡಿಯೋಡು. ಫ್ರೆಂಡ್ಸ್, ಆಯ್ಬೊಕ್ಕ ನಮ್ಮ ಐತ ಒಗ್ಗರ್ದ ರೆಡಿ ಮಲ್ಪುಗ. ನೀರುಳ್ಳಿಲ ಟೊಮೆಟೊಲ ಲೈಕ್ ಚಾಪ್ ಮಲ್ತ್ ಗೆತ್ತೊಂದ್ಲೆ. ನಿಗಲೆ ಟೊಮೆಟೊ ಗೊರ್ಚಿಡ ಪುಳಿಲ ಯೂಸ್ ಮಲ್ಪೊಲಿ. ಪ್ರೆಷರ್ ಕುಕ್ಕರ್ಡ್ ಆಯಿಲ್ ಪಾಡೋಲಿ, ಗೀ ಪಾಡೋಲಿ, ಜಿಂಜಲಿ ಆಯಿಲ್ ಪಾಡೋಲಿ. ಎನ್ನ ಬೆಚ್ಚ ಆಯ್ಬೊಕ್ಕ ಯಾನೈಕ್ ಹೋಲ್ ಗರಂ ಮಸಾಲ ಪಾಡೊಂದುಲ್ಲೆ. ಯಾನೈಕ್ ಎಡ್ಡೆ ಮುಂಚಿ, ಇಂಜಿನ್ ತುಪ್ಪು, ಲವಂಗ, ಏಲಕ್ಕಿ, ಜೀರಿಗೆ, ಚೆಕ್ಕೆ ಈತು ಪೂರ ಪಾಡ್ದು ನಮ್ಮ ಲೈಕ್ ಸ್ಪೈಸಸ್ ರೋಸ್ಟ್ ಮಲ್ಪುಗ. ಜೀರಿಗೆ ಪುಡಾನಾಗ ನಮ್ಮ ಐಕ್ ನೀರುಳ್ಳಿ ಪಾಡ್ಗ. ಈರುಳ್ಳಿ ಕಾಯ್ಬೊಕ್ಕ ನಮ್ಮ ಐಕ್ ಟೊಮೆಟೊ ಪಾಡ್ಗ. ಟೊಮೆಟೊ ಪಾಡ್ದು ಒಂತೆ ಉಪ್ಪು ಪಾಡ್ಲೆ ಬೊಕ 9 ಮಿನಿಟ್ ಕುಕ್ಕರೆ ಬಿಡ್ಲೆ. ಐಟ್ ಬೊಕ ನಮ್ಮ ಐಕ್ ಮಟನ್ ಪಾಡ್ಗ. ಮಟನ್ ದ ನೀರುಂಡು ಮ್ಯಾರಿನೇಟ್ ಮಲ್ಲಿನ ಐತ ಒಟ್ಟಿಗೆ ನಮ್ಮ ಪಾಡ್ಗ. ಇನ್ನಕೈಟ್ ನೀರು ಪೂರ ಮಸ್ತ್ ಫ್ಲೇವರ್ಸ್ ಉಂಡು. ಮಟನ್ ಪಾಡಿ ಬೊಕ ನಮ್ಮ ಐಕ್ ಮಸಾಲ ಕಡೆದ ಅವು ಪೇಸ್ಟ್ ಪಾಡ್ಗ ಬೊಕ ಒಂಜಿ 2 ಕಪ್ ನೀರ್ ಪಾಡ್ಲಿ. ನೀರ್ ಯಾನ್ 2 ಕಪ್ ಪಾಡ್ದೆ ನಿಕಲಿಗ್ ಕನ್ಸಿಸ್ಟೆನ್ಸಿ ಇಂಚ ಬೋಡ ಐತ ಮಿತ್ತುಂಡು. ಹೆಚ್ಚ ಬೊಡ್ಡ ಹೆಚ್ಚ ಪಾಡೋಲಿ, ಕಮ್ಮಿ ಬೊಡ್ಡ ಕಮ್ಮಿ ಪಾಡೋಲಿ. ಪಂಡ ನೆನಪ್ದಿಲೆ ಮಟನ್ ದಲ ಐತನೆ ನೀರ್ ಬುಡ್ಪುನು ಐಕ್ ಮಸ್ತ್ ನೀರ್ ಮಲ್ಪುಜಿ ಒಂತ ಗಸಿ ಲೈಕ್ ಹಾಕೊಂಡು ಉಪ್ಪು ಚೆಕ್ ಮಲ್ಪುಲೆ. ಐಟ್ ಬೊಕ್ಕ ಐಕ್ ಗರಂ ಮಸಾಲ ಪಾಡ್ಲೆ. ಗರಂ ಮಸಾಲ ಆಪ್ಷನಲ್ ಉಂಡು ಫ್ರೆಂಡ್ಸ್, ನಿಕಲೆಗ್ ಬೊಡ್ಡ ಪಾಡೋಲಿ ಇಜ್ನ ಸ್ಕಿಪ್ಲ ಮಲ್ಪೊಲಿ. ಪ್ರೆಷರ್ ಕುಕ್ ಆರೆ ಬುಡ್ಲೆ. ಪ್ರೆಷರ್ ಕುಕ್ ನಿಕಲ ಮಟನ್ ದ ಕ್ವಾಲಿಟಿ ದ ಮಿಟ್ಟ ಡಿಪೆಂಡೆಂಟ್ ಉಂಡು. ನಿಕುಲು ಅಟ್ಲೀಸ್ಟ್ 9 to 10 ವಿಸಿಲ್ಸ್ ಪಾಡ್ಲೆ ಮಟನ್ ಮಸ್ತ್ ಸಾಫ್ಟ್ ಆಪುಂಡು. ಬೊಕ್ಕ ಒರ ಆಯ್ ಬೊಕ್ಕ ಕುಕ್ಕರ್ದ
by open maltadu check malpule spoon pardu jina fork pardu mutton live easily outunda and aitarta nikalla mutton ಮಸ್ತ್ ಶೋಕುಡು ಕುಕ್ ಆಗ್ತಂಡು ಬೊಕ ಐಕ್ ಗಾರ್ನಿಶ್ ಮಲ್ಪುಲೆ ಕೊತ್ತಂಬರಿ ತಪ್ಪು ದೊಟ್ಟಗು ಬೊಕ ಸರ್ವ್ ಮಲ್ಪುಲೆ ರೈಸ್ ದೋಸಾ ಇಡ್ಲಿ ಇಜಿನ ನಾನ್ ದೊಟ್ಟಗು ರೋಟಿ ದೊಟ್ಟಗು ಚಪಾತಿ ದೊಟ್ಟಗು ಐತ್ ದೊಟ್ಟುಗ್ಲ ಮಸ್ತ್ ಟೇಸ್ಟಿ ಆಪುಂಡು ಫ್ರೆಂಡ್ಸ್ ಒಂದು ರೆಸಿಪಿ ಫ್ರೆಂಡ್ಸ್ ಎನ್ನ ಮಟನ್ ಗಸಿದ ವಿಡಿಯೋ ಯಾನ್ ಮೂಲೆ ಎಂಡ್ ಮಲ್ಪು ಐ ಹೋಪ್ ನಿಕುಲು ಒಂದು ರೆಸಿಪಿ ಟ್ರೈ ಮಲ್ಪುವ ವಿಡಿಯೋ ಇಷ್ಟ ಅಂಡ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ಪಂದೆ ಕೊಚ್ಚಿ ಥ್ಯಾಂಕ್ ಯು ಸೋ ಮಚ್ ಫಾರ್ ವಾಚಿಂಗ್ ಬೈ.